ಪೂರಿ ಕುರ್ಮಾ ಟ್ರೈ ಮಲ್ಪುವ ಬಾರಿ ಎಡ್ಡೆದ ಒಂಜಿ ಸ್ಪೆಷಲ್ ಐಟಮ್ ಎಂಚೊಂಡು ರೂಪಾಯಿ ಪೂರಿ ಕುರ್ಮಾ ಎಂಚೆ ಕಿಲೋ ಕೆಜಿ 1200 ಇನ್ನು ಲಾಸ್ಟ್ ರೇಟ್ 1200 ಉಂಟು ಎಡ್ಡೆ ರೇಟು ಐದು ಪೆರಡ್ಡೆ 13 ಕಾಣುಂಡು 13 ಕಾಣುಂಡು 1200 ಬರಿಯೆ ಹಲೋ ನಮಸ್ಕಾರ ವೆಲ್ಕಮ್ ಟು ದ ಚಾನಲ್ ಕೆನರಾ ಟು ಕೆನಡಾ ನೀನು ಉಡುಪಿಡುಲ್ಲೆ ಉಡುಪಿ ಬೈದೆ ಕೆಲವು ಫ್ರೆಂಡ್ಸ್ ತಿಕ್ಕರೆ ಬಕ್ಕ ಕೆಲವು ಏರಿಯಾ ಪೂರ ಒಂಚೆ ತಿರ್ಗಿಗ ಅಂದು ಉಡುಪಿ ಪೂರ ಬಾರಿ ಗಮ್ಮತ್ತ ಒಂದು ಇಂಚಿನ ಪೂರ ಒಂದು ನಿಗಲೆಗೆ ತೋಜಾವೆ ಇಂಚಿನೆಲ್ಲ ಎಕ್ಸೈಟ್ಮೆಂಟ್ ಇತ್ತು ನಾ ತೋಜಾವೆ ಇತ್ತ ಪನ್ಪು ಇಂಜಿನ ಅಂದು ಬಕ್ಕ ತೂಕ ಒಡೆ ಪೂರ ಪೋರ ಹಾಕೊಂಡು ತೊಂದು ಪ್ಲೇ ಚಾನಲ್ ತೊಂದು ಪ್ಲೇ ಈರು ಸಬ್ಸ್ಕ್ರೈಬ್ ಮಲ್ಪ್ಲೇ ಥ್ಯಾಂಕ್ ಯು ಫಾರ್ ಸಪೋರ್ಟ್ ಕೀಪ್ ವಾಚಿಂಗ್ ಕೆನಡಾ ಫಿಶ್ ಮಾರ್ಕೆಟ್ ಬೈದಂಡು ಉಡುಪಿಲ ಹೈಟೆಕ್ ಮೀನು ಮಾರ್ಕೆಟ್ ಇಂಚಿನ ಬರ ಮೀನುಂಡು ತುಕ ಉಡುಪಿಡ ಬಾರಿ ಮಲ್ಲ ಮೀನುಂಡು ಬಂದ್ಪೇರು ತುಕ ದಾದಾಪುರ ತಿಕ್ಕೊಂಡು ತುಕ ಲೆಟ್ಸ್ ಗೋ ಟು ಫಿಶ್ ಮಾರ್ಕೆಟ್ $200 ಉಡುಪಿ ಫಿಶ್ ಮಾರ್ಕೆಟ್ ಎಲ್ಲ ಬಾರಿ ಮೀನು ಬೈದೇನೆ ಮಾರ್ಕೆಟ್ ಉಡುಪಿ ಫಿಶ್ ಮಾರ್ಕೆಟ್ ಬಾರಿ ಅಡ್ಡಿ ಜಾಗ ಮೀನಿಗೆ ಎಂಚಿನ ನಮ್ಮನೆದ ಮೀನು ಬೋಡು ಪೂರ ಬರ್ಬೋದು ಮುಳು ಪೂರ ದಿಕ್ಕು ಬಲೆ ಮೀನು ಬರ್ತಿದ್ದು ಗೆದ್ದುನ್ಲೆ ನಮ್ಮ ಮರಕ್ಕಲ್ಲರಿಗೆ ಪೂರ ಹೆಲ್ಪ್ ಮಲ್ಪ್ಲೆ ಎಂಜಿಂದು ಲಾಬ್ಸ್ಟರ್ ಒಂದು ಕಾಂಪ್ಲೇಟ್ ನಮಸ್ಕಾರ ಎಂಚಲ್ಲರು ಎಂಚೆ ಕಾಂಪ್ಲೇಟ್ ಸಣ್ಣ ಬಿರಿಯಾಸಿದ ಬಲ್ಲಿ ಲೈಟ್ ಇಟ್ಟಿದೆ ಹಿಂಜುಂಟು ಬಂಗಡೆ ಇಂಚೆ ಬಂದೆ ₹200 ಎಂಟು ಬಂಗಡ ಬೂಟಾಯಿ ಕಲ್ಲೂರು ಅದೇ ಕೊಡ್ಡೈ ಅಂಜಲ್ ಪ್ಲಾಟ್ಫಾರ್ಮ್ ಪ್ಲೇಟ್ ಹಾಂ 8 ಇಂಚೆ 8 kg 500 ಮಾರು 4 ಒಕ್ಕಲು ಬಾರಿ ಶೋಕದೆ ಕಾಡಡೆ ಕಾಣಿಗೆ ತಂದ ಇಂಚೆ ಕಿಲೋ ಕೆಜಿ 1200 ಇನ್ನು ಲಾಸ್ಟ್ ರೇಟ್ 1200 ಉಂಟು ಎಡ್ಡೆ ರೇಟು ಐದು ಪೆರಡ್ಡೆ 13 ಕಾಣುಂಡು 1200 ಬರಿಯೆ ತುಲೆ 1200 ಕೊಡ್ತಾರೆ ನೀವು ಬತ್ತಿ ಬಿಡ್ಲೆ ಮೂಲ ಬಲಿ ಪಾಡೊಂದಿಲ್ಲ ಮಲಮಲ್ಲ ಪಾಡೊಂದಿಲ್ಲ ಮಲಮಲ್ಲ ಬಂಜಿ ಪಾಡಿ ಉಡುಪಿ ಡಯಾನ ಅಡುಲ್ಲ ಉಡುಪಿ ಡಯಾನ ಒಂದು ಭಾರಿ ಫೇಮಸ್ ರೆಸ್ಟೋರೆಂಟ್ ಉಡುಪಿ ಇವತ್ತು ಡೆಫಿನೆಟ್ಲಿ ನಿಕ್ಕಲು ಈ ರೆಸ್ಟೋರೆಂಟ್ ಬರೋಡೆ ಭಾರಿ ಇಟ್ಟದ ರೆಸ್ಟೋರೆಂಟ್ ಕೆಲವು ಐಟಮ್ ಟ್ರೈ ಮಾಡ್ತದಲ್ಲ ತುಕ್ಕ ಇಂಚ ಹಾಕೊಂಡು ಮಾಡೋದು ಕೀಪ್ ವಾಚಿಂಗ್ ಕೆನಡಾ ಪೂರಿ ಕುರ್ಮಾ ಟ್ರೈ ಮಲ್ಪುವ ಬಾರಿ ಎಡ್ಡೆದ ಒಂಜಿ ಸ್ಪೆಷಲ್ ಐಟಮ್ ಎಂಚೊಂಡು ರೂಪಾಯಿ ಪೂರಿ ಕುರ್ಮಾ ಬಾರಿ ಎಡ್ಡೆ ಪೂರಿ ಕುರ್ಮಾ ಇಸ್ ವೆರಿ ನೈಸ್ ಯು ಟ್ರೈ ವೆನ್ ಯು ಕಮ್ ಟು ಡಯಾನ ಉಡುಪಿ ಲೆಟ್ ಮೀ ನೌ ಕಟ್ಲೆಟ್ ಫಲೂಡಾ ದೈವಾಡದಲ್ಲಿ ಹೆಂಚೆ ಉಂಟು ಸ್ಪೆಷಲ್ ದೈವಾಡ ಫ್ರಮ್ ಡಯಾನ
Faluda? You like it? Yeah. Now I'm going to drink it. Back to the channel Canada to Canada. Nikulu tuondulare matirla. So thank you so much. ಇನ್ನಿತ್ತ ವಿಷಯ ಊರುಡುಲ್ಲ ಗಮ್ಮತ ಒಂದುಂಡು ಕೆನರಾಡು ಕೆನರಾ ಬೈದಿದ್ದು ಕೆನರಾಡು ಪಂಡ ಊರುಡು ಇಂಚಿನ ಬರ ತಿಕ್ಕೊಂಡು ವಾವ ವಿಷಯ ಪೂರ ಕೆಲವು ಮೀಂದ ಮಾರ್ಕೆಟ್ ಅವಾರ್ಡ್ ಕೆಲವು ಐಟಮ್ಸ್ ಅವಾರ್ಡ್ ಗೆತ್ತುನಾಗ ಅವಾರ್ಡ್ ಜನಕ್ಲೆ ತಗೋನಾಗ ಅವಾರ್ಡ್ ಇಂಜಿನ ಎಕ್ಸೈಟ್ಮೆಂಟ್ ಇತ್ತು ನನಗೆ ತೋಜ ಬಂತ ಇನ್ನು ಒಂಜಿ ಬಾರಿ ಸ್ಪೆಷಲ್ ವಿಷಯ ಉಂಟು ಮಸ್ತ್ ಜನಕ್ಕೆ ಲೈಕ್ ಆಪಿನ ವಿಷಯ ಒಂದು ದಯ ಬಂದಾಗ ಇನಿ ಕಲಿ ಬೈದಿದ್ದು ಸೂಪರ್ ಎಂಕಲ ದೋಸ್ತಿ ಮಿಸ್ಟರ್ ಥಾಮಸ್ ಸಲ್ಡಾನ ಪಂಪುನಾರು ಉಡುಪಿಡು ಬಾರಿ ಒಂಜಿ ಸ್ಪೆಷಲ್ ಕಲಿ ಕಡಪಾಡಿ ದರ್ಪಾದ ನನಗೋಸ್ಕರ ಕೆನಡಾ ಬತ್ತಿನಗಳಿಗೆ ಸೊ ಅಂಚ ಕಲಿ ಒಂಜಿ ಪರ್ದುಕ ಇಂಚ ಕಡಪಾಡಿದ ಕಲಿ ಇಂಚ ಒಂದು ತೂಕ ನಿಂಗೆ ಕ್ಯಾನ್ ತೋಜಾಲೆ ಕ್ಯಾನ್ ಸಾಧಾರಣ 9 ಲೀಟರ್ ಕ್ಯಾನ್ ಒಂದು ಎನ್ನು ಅಂದಿತ್ತ ಸಾಧಾರಣ 9 ಲೀಟರ್ ಕಾಲಿಟ್ಟು ಈತ್ ದೀತೇರಿ ಇಂಕ ಖಾಲಿ ಉರಿದಿನ ಒಡೆ ಗೊತ್ತು ನನ್ನ ದೇವರೇ ಗೊತ್ತು ಏರ್ ಬರ್ತಾರೆ ಅಂತ ಗೊತ್ತಜ್ಜಿ ಅಣ್ಣ ಒಂದು ಮೋಕೆಡ್ ಒಂದು ಚೂರು ದೀತೇರು ಅವನು ಖಾಲಿ ನನ್ನ ಪರ್ದು ಟೇಸ್ಟ್ ಮಾಡಿ ನಿಕ್ಲೆ ಪಂಪೆ ಆರು ಪಾಡು ದೀತಾರೆ ಖಾಲಿ ಆಲ್ರೆಡಿ ಅಂತ ಮೈಪುಗ ಈಗ ಒಂಚೂರು ಫುಲ್ ಮಲ್ಪುಗ ಕೊಡಲು ಕ್ಯಾಪ್ಲ ಉಂಡು ಬಾರಿ ವ್ಯವಸ್ಥೆ ಬಾರಿ ಜೋರು ಉಂಟು ಪಣ ಗ್ಯಾಸ್ ಬಿದೆ ಬಾರ ಬಲ್ಲಿ ಇನ್ನು ಗ್ಯಾಸ್ ಬರೋಡೆ ಚಪ್ಪ ಅವನಿಗೆ ತುಕ್ಕ ಒಂದು ಫುಲ್ ಮಲ್ಪುಗ ಎಸ್ ಫುಲ್ ಆಣ ಒಂದು ತಾರದ ಕಲಿ ಬಾರಿ ಇಟ್ಟ ಜೋಗ್ಲ ಮಾತಾಡಕ್ಲ ಮಸ್ತ್ ಥ್ಯಾಂಕ್ಸ್ ಬಾರಿ ಬೆಚ್ಚ ಸೆಕೆಟ್ ಕುಲ್ಲರ ಬಜ್ಜಿ ಕಲಿ ಬರ್ತು ಬೆಂಚೋಣೊಂದು ವಾ ಈ ಬೆಚ್ಚೋ ಇಂಚಿನ ಕಲಿ ತಿಕ್ಕಣ ಮಾರ ಬೇದದಾಲ ಬೋಡ ಬಾರಿ ಇಟ್ಟುಂಡು ಕಡಪ ಇಟ್ಟು ತಿಕ್ಕೊಂಡ್ಗೆ ಬಾರಿ ಫೇವರೇಟ್ ಕಲಿಲ ಒಂದು ಎಟ್ಟಿ ಚಟ್ನಿ ತಿಕ್ಕಣ ಉಡುಪಿಡು ಪಕ್ಕ ದಾಲ ಹೊಡ್ತಿ ಊರುಡು ಅವಡಿ ಅದು ಕಲಿಪರಂದುಪ್ಪ ನಿಕಲು ವಿಡಿಯೋ ತೊಂದುಪ್ಲೆ ಥ್ಯಾಂಕ್ಸ್ ಸೋ ಮಚ್ ಕೀಪ್ ವಾಚಿಂಗ್ ಕೆನರಾ ಟು ಕೆನಡಾ ಇನಿ ಒಂಜಿ ಒಣಸ್ ಬತ್ತೆ ಮಧ್ಯಾಹ್ನ ಒಂಜಿ ಎಂಕಲ್ನ ಫ್ಯಾಮಿಲಿ ಫ್ರೆಂಡ್ಸ್ ಒಣಸ್ಲೆತ್ತೇರು ಸೊ ಒಂಜಿ ಐಟಮ್ ಇತ್ತು ನೈಟ್ ಆ ಒಣಸಿಡು ಯಾನ್ ಎನ್ನಿ ಅವನ್ ಒಂಜಿ ತೋಜಾಡ್ ಮಾಡೋದು ಪಂಡ ಎಂಕ್ಲೆ ಕೆನಡಾ ಬತ್ನಾಕ್ಲೆಗ್ ಪುರ ಅವು ಐಟಮ್ ತಿಕ್ಕುಜಿ ಕೆನಡಾದಕ್ಕಲು ಉರ್ದಕ್ಕಲು ಇರಲೆತ್ತನ ಒಂದೊಂಜಿ ಐಟಮ್ ತುಲೆ ಬಾರಿ ಒಂಜಿ ಸ್ಪೆಷಲ್ ಐಟಮ್ ಐಕ್ ಇಂಜಿನ ಅನ್ಪೇರು ಕುಕ್ಕುದ ಗಸಿ ತುಳುಟು ಕರೆಕ್ಟ್ ಇಂಜಿನ ಅನ್ಪೇರು ಗೊತ್ತುಜಿ ಕೊಂಕಣಿಟ ಪಾತೆರು ಕೊಂಕಣಿಟ್ಲ ಪಂಡ್ಪೇರು ಆಂಬೆ ಚಿಕ್ಕಡಿ ಅಂತ ಪಂಡದು ಸೊ ಬಾರಿ ಒಂಜಿ ಟೇಸ್ಟ್ ಪಂಡ ಕ್ಲಾಸಿಗೆ ಅವ ಒಂಜಿ ಸ್ಪೈಸ್ ಆದಂತ ಐಕ್ ಕುಕ್ಕುದ ಟೇಸ್ಟ್ ಫ್ಲೇವರ್ ಬರ್ಪುಂಡು ನೆಗ್ಲೆ ತೋಜಾವೆ ಟ್ರೈ ಮಲ್ಪಲಿಗೆ ರೆಸಿಪಿ ಗೊತ್ತುಜಿ ಆಂಡಲ್ಲ ಮಸ್ತ್ ಚೆನ್ನಾಗಿ ಲೋಕಲ್ ಗೊತ್ತು ಊರು ರಾವು ಒಂಜಿ ಮಲ್ಪನ ಬಾರಿ ಇತ್ತೆ ಕುಕ್ಕದ ಸೀಸನ್ ಅಂಚ ಅದು ಕುಕ್ಕು ತಿಕ್ಕನ ಪತ್ತಮಲೆ ಅವನ್ ಒಂಜಿ ಮಲ್ಪಲೆ ಟ್ರೈ ಮಲ್ಪಲೆ ಒಂಜಿ ವಿಷಯ ನಿಕಲ್ ತೋಜಾವೆ ಆಯ್ತಾ ಒಂದೇ ಕುಕ್ಕದ ಕಸಿತಲೆ ವೆರಿ ಸ್ಪೆಷಲ್ ಸ್ಪೈಸ್ ಉಂಡು ಅಂತ ಸ್ವೀಟ್ ಲಾಪು ನಾವು ಕುಕ್ಕು ಸೊ ತುಲೆ ಇಂಚ ಉಂಡು ತುಲೆ ವೆರಿ ನೈಸ್ ಐಟಮ್ ನಿಂಗೆ ಬಾರಿ ಖುಷಿ ಆಂಡು ಇಲ್ಲದ ದನಿಕ್ಲೆಗ್ ಬಾರಿ ಥ್ಯಾಂಕ್ಸ್ ಪಂಟೆ ನಾಕಲ್ ಒಂಜಿ ಕುಕ್ಕದ ಕಸಿ ಇಂಕಲಗೋಸ್ಕರ ಮದ್ದಿತ್ತೇರು ತುಲೆ ಥ್ಯಾಂಕ್
Okay, see you. Neighbor seated there, so they are from Canada. So very nice meeting them. So very nice meeting you.